ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು ಒರುಂಬ ಎನ್ಮ ಇರುವತ್ತಾಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಅದುಂಡು 2/3/2021. ಈ ಬರ್ತ್ಡೇಡ್ ಮಾತೆಲ್ಲ ಒರಿಪುರಿ ಉಮ್ಮಂಗ ಉತ್ಸಾಹ ಕೊರೊಂದು ಸಹಯೋಗಿಯ ಒಂದು ವ್ಯರ್ಥ ಸಂಕಲ್ಪದ ಎಕ್ಕದ ಪೂನು ಅರ್ಪಣೆ ಮಂತದು ಮಾಸ್ಟರ್ ಸರ್ವಶಕ್ತಿವಂತನ ಸ್ವಮಾನದ ಸೀಟದ ಮಿತ್ತಿದ್ದದು ದೆಟ್ ನಂಬರ್ ಒನ್ನದ ಬಹುಮಾನನು ತೆರಿಯೊನ್ಲೆ ದೆತೊನ್ಲೆ. ಇನಿ ನಿಗಲು ಮಾತೆರ್ಲ ಬೊಕ್ಕ ಜೊತೆಟ್ ನಾಲ್ ಕಡೆ ಸರ್ವ ಜೋಕುಲು ಅಮೃತ ವೇಲಿಡ್ದು ಪತ್ತದು ತನ್ನ ಮಸ್ತ್ ಸ್ನೇಹ ಜಿಂಜಿನ ತನ್ನ ಪ್ರೇಮ ಬೊಕ್ಕ ಕುಶಿತ ಶುಭಾಶಯನು ಕೊರೊಂದುಲ್ಲೆರ್. ಐನೆರ್ದವರ ಬಾಬರ ಸಹ ನಿಗಲು ಮಾತ ಕಳೆದು ತಿರುಗದ ತಿಕ್ಕಿನ ಜೋಕುಲೆಗ್ ಈ ಜಯಂತಿದ ಶುಭಾಶಯನು ಕೊರಗಾದು ಬೈದರು. ಬಾಬಗಾದು ಒಂಜೊಂಜಿ ಬಾಲೆಲ ಮಸ್ತ್ ಪ್ರಿಯ ಹೃದಯ ಪ್ರಿಯ ಆದುಲ್ಲೆರ್. ಐನೆರ್ದವರ ಬಾಪ್ತಾದ ತನ್ನ ಬಾಹುದ ತನ್ನ ರಡ್ಡು ಕೈತ ಮಾಲೆರ್ದು ತಮ್ಮ ಮಾತೆರೆಗ್ಲ ಶುಭಾಶಯನು ಕೊರೊಂದುಲ್ಲೆರ್. ಬಾಪ್ತಾದ ತೂವೊಂದುಲ್ಲೆರ್ ನಿಕಲಂತೂ ಎದುರುಡು ಶುಭಾಶಯನು ಕೊರೊಂದುಲ್ಲೆರ್. ದೆತೊನೊಂದುಲ ಉಲ್ಲೆರ್. ಆಂಡ ನಾಲ್ ಕಡೆತ ಜೋಕುಲು ಕೆಲ ಸ್ಥಾನೊಲೆಡ್ ಶುಭಾಶಯನು ಕೊರೊಂದುಲ್ಲೆರ್. ಬೊಕ್ಕ ಬಾಬಲ ಸಹ ದೇಶ ವಿದೇಶದ ಮಾತ ಕಡೆತ ಜೋಕುಲೆಗ್ ಮಸ್ತ್ ಸ್ನೇಹಪೂರ್ವಕವಾಯಿನ ಶುಭಾಶಯನು ಕೊರೊಂದುಲ್ಲೆರ್. ಬಾಪ್ತಾದ ತೂವೊಂದುಲ್ಲೆರ್ ಪ್ರತಿಯೊಂಜಿ ಬಾಲೆ ಕುಶಿತ ಚಹರೆಡ್ ಪ್ರೀತಿದ ಸಾಗರಡ್ ತೇಲೊಂದುಲ್ಲೆರ್. ಬಾಬಾಗ್ಲ ಖುಷಿ ಉಂಡು. ಒಂಟಿಯಾದ್ ಬಾಬಾ ಬರ್ಪುಜೆರ್, ಜೋಕುಲ್ನ ಜೊತೆಟೆ ಬರ್ಪೆರ್. ದಯಪಂಡ ಬಾಬಾ ಬರ್ಪುನನೆ ಯಜ್ಞ ರಚನೆ ಮಲ್ಪೆರೆಗಾದ್. ಐರ್ದವರ ಯಜ್ಞಡು ಏರುಪ್ಪೆರ್ ಬ್ರಾಹ್ಮಣರು. ಐನೆರ್ದವರ ಬಾಬಾ ಒಂಟಿಯಾದ್ ಬರ್ಪುಜೆರ್, ಆಂಡ ಜೊತೆಟ್ ಜೋಕುಲ ಬರ್ಪೆರ್. ದಯಪಂಡ ಇಂದುವೆ ಜಯಂತಿ ಮಾತ ಜಯಂತಿರ್ದಲ ಅದ್ಭುತವಾದುಂಡು. ಇಡೀ ಕಲ್ಪುಡು ಇಂದೊಂಜಿ ಜಯಂತಿ ಆದುಂಡು. ಒಯ್ಟ್ ಬಾಬಾ ಬೊಕ್ಕ ಜೋಕುಲ್ನ ಜೊತೆಟ್ ಜನ್ಮ ಆಪುಂಡು. ಐನೆರ್ದವರ ಈ ಜಯಂತಿನಿ ಪನಡ ಆಪುಂಡು ವಜ್ರ ಸಮಾನ ಜಯಂತಿ ಬಂದು. ಬಾಬಲ ಸಹ ವಿಶೇಷ ಆದಿರತ್ನ ಜೋಕುಲೆಗ್ ವಿಶೇಷ ಶುಭಾಶಯನು ಕೊರೊಂದುಲ್ಲೆರ್. ಐನೆರ್ದವರ ನಿಕುಲು ಮಾತೆರ್ಲ ಇನಿ ಶುಭಾಶಯನು ಕೊರ್ರೆಗಾದ್ ಬೈದರ್ ಬತ್ ಅಂಚನೆ ದೆತೊನ್ರೆಲ ಬೈದರ್. ಬಾಬಾ ಪನ್ಪುನವು ಇಂದುವೆ ಆತುಂಡು. ಜೊತೆಟ್ ಉಪ್ಪ ಜೊತೆಟ್ ರಾಪ ಜೊತೆಟ್ ಬರ್ಪ ಬೊಕ್ಕ ಬ್ರಹ್ಮ ಬಾಬನ ಜೊತೆ ರಾಜ್ಯ ಮಲ್ಪ. ಜೊತೆಟ್ ಉಪ್ಪುನ ಪ್ರತಿಜ್ಞೆ ಉಂಡು. ನಿಕುಲ ಸಹ ಎಂಚಿನ ಪನ್ಪರ್ ಎಂಕುಲ ಸಹ ಒಲ್ಪ ಬಾಬನು ಅಲ್ಪ ಜೊತೆ ಜೊತೆಟುಪ್ಪ. ಇಂದು ಆದುಂಡು ಬಾಬನೊಟ್ಟಿಗೆ ಜೋಕುಲು ಜೋಕುಲೊಟ್ಟಿಗೆ ಬಾಬನ ಪ್ರತಿಜ್ಞೆ ಆದುಂಡು. ಶರೀರದ ಮೂಲಕ ಒಲ್ಪನೆ ಉಪ್ಪು ಅಂಡ ಹೃದಯಡ್ ಸದಾ ಬಾಬಾ ಜೊತೆ ಉಲ್ಲೆರ್. ಐನೆರ್ದವರ ಬಾಬನ ಹೃದಯ ರಾಮ ಪಂದ್ ಪನ್ಪೆರ್. ಮುಲ್ಪ ನೆನಪಾರ್ತಲ ಸಹ ದಿಲ್ವಾಡ ಮಂದಿರ ಪಂದಿತ್ತಂಡ ಪಂಡ ದಿಲ್ವಾಡ ಮಂದಿರ ಉಂಡು ಪಂದಿತ್ತಂಡ ಮಾತೆರ್ನ ಹೃದಯಡ್ ಜೊತೆಟ್ ದಿಲ್ ರಾಮ್ ಉಲ್ಲೆರತ್ತೆ. ಬೊಕ ಬಾಬಾ ಜೋಕ್ಲೆಗ್ ಸದಾ ಪನ್ಪೆರ್ ಏಪಲ ಸಹ ಒಂಟಿ ಅವಚ್ಚಿ ಸದಾ ಜೊತೆಟ್ ಉಪ್ಪುಲೆ ಜೊತೆಟ್ ಉಪ್ಪೊಡು. ಒಂಟಿ ಆಪರಂದಿತ್ತಂಡ ಮಾಯೆ ತನ್ನ ಚಾನ್ಸ್ ದಿತ್ತಂಡು. ಬೊಕ್ಕ ಜೊತೆಟ್ ಉಪ್ಪರಂದಿತ್ತಂಡ ಸ್ವಯಂ ಲೈಟ್ ಹೌಸ್ ಜೊತೆಟ್ ಉಲ್ಲೆರ್. ಅಂಚಿನಕಲ್ನ ಎದುರುಡು ಮಾಯೆ ದೂರೊಡ್ದೆ ಬಲ್ತು ಪೋಪುಂಡು. ಕೈತಲ್ ಬರ್ರೆಲ ಸಾಧ್ಯ ಇಜ್ಜಿ. ಐನೆರ್ದವರ ಬಾಬನೊಟ್ಟಿಗೆ ಜೋಕುಲು ಜೋಕುನೊಟ್ಟಿಗೆ ಬಾಬನವು ಸದಾ ಜೊತೆಟುಪ್ಪುನ ಪ್ರತಿಜ್ಞೆ ಉಂಡು. ನಿಗಲ ಮಾತೆರ್ನಲ ಸಹ ಪ್ರತಿಜ್ಞೆ ಉಂಡತ್ತೆ. ಜೊತೆಟುಪ್ಪ ಜೊತೆಟ್ ಬರ್ಪ ಜೊತೆಟುಪ್ಪುನವು ಎಡ್ಡೆ ಆದುಪ್ಪುನತ್ತೆ. ಹಾ ಬಲೆ ಕೈನ್ ದರ್ಪುಲೆ. ಬಾಪ್ತಾದ ತೂಪೆರು ಪ್ರತಿಯೊಂಜಿ ಬಾಲೆ ಅಮೃತ ವೇಳೆ ಬಾಬನೊಟ್ಟಿಗೆ ಮಸ್ತ್ ಹೃದಯದ ಪಾತ್ರನು ಪಾತಿರುವೆರು. ಅಂಚನೆ ತುಯ್ಯೆರಡ ಸಮಯ ತಿಕ್ಕುಜಿ. ಅಂಡ ಅಮೃತ ವೇಳೆ ಪ್ರತಿಯೊರ್ಲ ಮಸ್ತ್ ಮಧುರಾತಿ ಮಧುರ ಹೃದಯದ ಪಾತಿರನು ಪಾತಿರುವೆರು. ಬೊಕ ಬಾಬಲ ಸಹ ಪ್ರತಿಯೊಂಜಿ ಬಾಲ್ಯದ ಹೃದಯದ ಪಾತಿರನಕ್ಕೆ ಏನೊಂದು ಮಾತ ಪಾತಿರದ ಉತ್ತರನ ಕೊರ್ಪೆರು. ಮಾತೆರೆಗ್ಲ ಒಂಜಿ ಪಾತೆರದ ಮಸ್ತ್ ಖುಷಿ ಉಂಡು. ಎಂಕುಲು ಹೃದಯರ್ದು ಎನ್ನ ಬಾಬಾ ಬಂದು ಪನ್ಪ ಪಂದಿತ್ತಂಡ ಬಾಬಾ ಹಾಜಿರಾದ ಕೊರ್ಪೆರು. ಹಜೂರು ಹಾಜಿರಾದ ಬಿಡುಪೆರು. ಇಂದೆಟ್ ಕೇವಲ ಹೃದಯದ ಪಾತೆರುಂಡು ಬೊಕ್ಕ ದಾಲ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಹೃದಯದ ಎನ್ನ ಬಾಬಾ ಬಂದು ಪಂಡರು ಹಜೂರ್ ಹಾಜಿರ್ ಆದ ಬಿಡುಪೆರು. ಐದವರ ಇನಿ ನಾಲ್ ಕಡೆರ್ದು ಬಾಪ್ದಾದನ ಕೆಬಿಟ್ಟು ಮಧುರ ಗೀತೆ ಕೇನೊಂದಿತ್ತನು. ವಾ ಗೀತೆಯದುಂಡು ಮೇರಾ ಬಾಬಾ ಪ್ಯಾರಾ ಬಾಬಾ ಮೀಟಾ ಬಾಬಾ. ಬೊಕ ಬಾಪ್ದಾದಲ ಸಹ ಜೋಕ್ಲ ಸ್ನೇಹರು ಸಮಾವೇಶಾದುಲ್ಲೇರು ಸಮಾವೇಶಾದುಲ್ಲೇರು. ಇತ್ತೆ ಬಾಪ್ದಾದ ತಮ್ಮ ಸ್ನೇಹದ ದಿವ್ಯ ಕರ್ತವ್ಯ ತಮ್ಮ ಭಕ್ತರು ಅಕುಲು ದಾನೆ ಕಡಿಮೆ ಬುದ್ಧಿ ತಕುಲತ್ತು ಅಕುಲ ಸಹ ಮಸ್ತ್ ಎಡ್ಡೆ ತಮ್ಮ ನೆನಪಾರ್ಥದ ಕಾತ್ ಮಾತದೇರು ದ್ವಾಪರೊಡ್ದು ಬತ್ತೇರು. ಅಂಚೆನೆ ತೀಯರಡ ಸುರು ಸುರುತ ಜನ್ಮಲ ಸಹ ಸತ್ವ ಪ್ರಧಾನ ಆದಪ್ಪುಂಡು. ದೇಪಂಡ ಪರಮ ಧಾಮೊಡ್ದು ಆತ್ಮ ಬರ್ಪುಂಡು. ಭಕ್ತರ್ನ ಕಡೆಲ ಸಹ ಇನಿ ದೃಷ್ಟಿ ಪೋಂಡು. ಮಸ್ತ್ ಯುಕ್ತಿಯುಕ್ತ ಕಾಪಿ ಮಲ್ತದೇರು. ದೇಪಂಡ ತಮ್ಮ ಸುರುತ ವಿಶೇಷ ಭಕ್ತಿರ್ಲಕ ತಮ್ಮ ಪ್ರತ್ಯಕ್ಷ ಕರ್ಮ ಉಂಡು. ಅಂಚನೆ ಅಕಲ್ನಲ ಸಹ ನೆನಪಾರ್ಥದ ಕಾಪಿ ಎಡ್ಡೆ ಮಲ್ತದೇರು. ಅಂಡ ತಮ್ಮವು ಪ್ರಾಕ್ಟಿಕಲ್ ಆದುಂಡು, ಅಕಲ್ನವು ನೆನಪಾರ್ಥ ಆದುಂಡು. ಎಂಚ ನಿಕುಲು ವ್ರತನು ದೇತೊಂಡಾರು ವಾ ವ್ರತನು ದೇತೊಂಡಾರು ಪವಿತ್ರತೆದ ವ್ರತ. ಐನದವರ ಅಕುಲ ಸಹ ವ್ರತ ದೇತೊನುವರು. ವ್ರತದ ಕಾಪಿ ಮಲ್ತದಿರ ಅಂಡ ತಮ್ಮ ವ್ರತ ಒಂಜಿ ಜನ್ಮಡು ದೇತೊನ್ನೆರ್ದವರ ಮಸ್ತ್ ಜನ್ಮಲು ಆ ವ್ರತ ನಡಪುಂಡು. ಅಕುಲು ಒಂಜಿ ದಿನಕ್ಕಾದು ಪವಿತ್ರ ಆದಲ ಅಪ್ಪೇರು ಬೊಕ್ಕ ಆಹಾರ ಪಾನೀಯದ ಶುದ್ಧತೆಯನ್ನು ದೀಪೇರು. ತಮ್ಮ 21 ಜನ್ಮದ ವ್ರತ ಅಕಲ್ನವು ಅಲ್ಪಕಾಲಕ್ಕಾದು ಉಂಟು. ಅಂಚನೆ ಜಾಗರಣೆ ನಿಕುಲು ಪ್ರಕಾಶಿತ ಬೈದರಿಂದಿತ್ತಂಡ ಇಡೀ ವಿಶ್ವಡು ಅಂಧಕಾರ ಸಮಾಪ್ತಿ ಮತ್ತು ಅರ್ಧಕಲ್ಪ ಅಂಧಕಾರ ಬರ ಸಾಧ್ಯಜ್ಜಿ ಮನಸ್ಸದ ಅಂಧಕಾರ ಸಮಾಪ್ತಿ ಮಾಡ್ತಿದ್ದಾರೆ. ಬೊಕ್ಕ ಪಿದೆಯ್ದ ಪ್ರಕೃತಿದ ದುಃಖ ಅಂಧಕಾರನು ಸಮಾಪ್ತಿ ಮಾಡ್ತಿದ್ದಾರೆ. ಅಕುಲ ಸಹ ಕಾಪಿ ಮಲ್ತದೇರು ಜಾಗರಣ ಮಲ್ಪೇರು. ಬೊಕ್ಕೊಂಜು ಪಾತೆರ ನಿಗಲು ಭಾವನ ಮಿತ್ತು ಬಲಿಹಾರಿಯಾದ ಬರ್ತಾರೆ. ಅರ್ಪಣೆಯಾದರು ಪೂರ್ಣ ಅರ್ಪಣೆಯಾದ ಬರ್ತಾರೆ. ಐದವರ ಅಕುಲ ಕಾಪಿ ಮಲ್ತದಿರ ಅಂಡ ಅಕ್ಲೇನು ಮಲ್ತೋನು ಸೇರು ಆಕ್ಲೇನು ಬಲಿ ಕೊರ್ಪು ಸೇರು ಆಕ್ಲೇನು ಕೊರ್ಪು ಏರನ್ನು ಕೊರ್ಪೇರು ಗೊತ್ತುಂಡತ್ತೆ. ಕುರಿನು ಬಲಿ ಕೊರ್ಪೇರು ಕುರಿನ ದ್ಯಾಗ್ ನಾಡುವೆರು ಬೊಕ್ಕೇರಲ್ಲ ನಾಡು ಚೇರು ಮಾತೆಲ್ಲ ತೆಲ್ತೊಂದುಲ್ಲೇರು ಗೊತ್ತುಂಡತ್ತೆ. ಬಾಬಾ ನಿಕುಲು ಜೋಕುಲಿಗೆ ಕುಡ ಕುಡ ಸೂಚನೆ ಕೊರಂದುಲ್ಲೇರು. ಯಾನ ಪನ್ಪುನ ಬುರ್ತು ನಿಮಿತ್ತ ಭಾವನು ಧಾರಣೆ ಮಲ್ಪರಂದು ಇತ್ತಂಡ ಅಕುಲ ಸಹ ಕುರಿನು ನಾಡ್ನೇನು ನಾಡು ನಾಡುನೇನು ನಾಡುವೆರು. ದಯಪಂಡ ಅವು ಸಹ ಮೇಮೆ ಪಣಂದುಪ್ಪುಂಡು. ಐನದವರ ಭಕ್ತರನ ಬುದ್ಧಿಯಂತೂ ಕಮಲಾದುಂಡತ್ತೆ. ತಮ್ಮ ಭಕ್ತರತ್ತೆ ಬಾಬನ ತಮ್ಮ ಭಕ್ತರಾದುಲ್ಲಿ ರಾಯನಿಡ್ದವರ ಬಾಬಾ ತಮ್ಮ ಭಕ್ತರಿಗ್ಲ ಸಹ ಏರು ಸತ್ಯ ಹೃದಯದ ಮಲ್ಪಿರು ಅಕ್ಲಿಗ್ಲ ಇಂಚಿನಾಂಡಲೊಂಜಿ ಫಲ ಫಲ ಕೊರ್ಪಿರು. ಭಕ್ತಿದ ಫಲವಾದ ಅಕುಲ ಸಹ ಸದಾ ಸತ್ಯ ಬೊಕ್ಕ ಸಾತ್ವಿಕ ಆದುಪ್ಪೇರು ಖುಷಿ ಆದುಪ್ಪೇರು. ದುಃಖೋಡು ದುಃಖಿ ಆದುಪ್ಪು ಜೇರು ದೇಪಂಡ ಭಕ್ತಿನ ಸತ್ಯ ಹೃದಯದ ಮಲ್ಪಿರು. ಐನದವರ ಬಾಬುಲ ಸಹ ಇದ್ದೆತ್ತೆ ನಿಕುಲು ಜೋಕುಲಿಗೆ ಇಂದ್ರಿಯ ಸೂಚನೆಯನ್ನು ಕೊರ್ಪೇರು. ಯಾನು ಪನ್ಪುನೇನು ಕಂಡ್ರಬಲ್ಲಿ ಯಾನು ಎಂಚಿನ ಪನ್ಪೆ ಅವು ಯಾವಡು ಯಾನೆ ಸರಿಯಾದ ಪನ್ಪೆ ಅವು ಯಾವಡು. ಈ ಯಾನು ಯಾನು ಒಂಜಿ ಸಾಧಾರಣವಾದುಂಡು. ಯಾನು ಶರೀರಧಾರಿಯಾದುಲ್ಲೆ ದೇಹಧಾರಿಯಾದುಲ್ಲೆ ಅಂಡ ಒಂಜಾದುಂಡು. ಸಾಧಾರಣ ಯಾನು ಬೊಕ್ಕೊಂಜಾದುಂಡು ಸೂಕ್ಷ್ಮವೈನ ಯಾನು. ಐದು ಬಾಬನ ಉಡುಗೊರೆಲ್ಲ ಸಹ ಯಾನು ಮಲ್ತೆ ಯಾನು ಪಂಡೆ ಯಾನು ಮಲ್ಪೆ ಬಾಬನ ವಿಶೇಷತೆಡ್ಲ ಸಹ ಯಾನು ಬಂದು ಬದು ಬಿಡ್ಕೊಂಡು. ಜ್ಞಾನದ ತಿಳುವಳಿಕೆ ವಿಶೇಷತೆದ ತಿಳುವಳಿಕೆ ಇಟ್ಲ ಸಹ ಸೂಕ್ಷ್ಮವಾದ ಯಾನು ಬಂದು ಬತ್ತದು ಬಿಡ್ಕೊಂಡು. ಐತವರ ಬಾಬಾ ಸೂಚನೆ ಕೊರದುಪ್ಪೇರು ಯಾನು ಬೊಕ್ಕ ಎನ್ನವು ಸದಾ ಎನ್ನ ಬಾಬಾ ಐತ ಕಡಿಮೆ ಹೃದಯದ ಸೆಳೆತೊಪ್ಪಡು. ಅಲ್ಪಕಾಲದ ಎನ್ನವು ಎನ್ನ ಪುದರ್ ಎನ್ನ ಸ್ಥಾನ ಇಂದಿನ ಸಮಾಪ್ತಿ ಮಲ್ಪಲೆ. ಯಾನು ಬಾಬನ ಸ್ವಂತ ಅದುಲ್ಲೆ ಬಾಬಾ ಎನ್ನ ಎನ್ನಾರಾದುಲ್ಲೇರು ಏದು ಖುಷಿ ಆಪುಂಡು. ಭಗವಂತೆ ನಾರಾದ ಬಿಡ್ತೇರು ನನದಾದ ಬೋಡಾಪುಂಡು. ಐದವರ ಒಂಜಿ ಸಾಧಾರಣ ಎನ್ನವು ಒಂಜಾದುಂಡು ಸೂಕ್ಷ್ಮವಾಯಿನ ಎನ್ನವು. ಈ ಸೂಕ್ಷ್ಮವಾಯಿನ ಎನ್ನವು ಮೈಲಿಗೆ ಮಲ್ತು ಬಿಡ್ಪುಂಡು ಬೊಕ್ಕ ಎನ್ನ ಬಾಬಾ ಸಂಪನ್ನಾದ ಮಲ್ತು ಬಿಡ್ಪುಂಡು. ಐನರ್ದವರ ಇನಿ ಬರ್ತ್ಡೇ ಆಚರಣೆ ಮಲ್ಪೆರ ಬೈತೇರು. ನಿಖಿಲವ ಬರ್ತ್ಡೇ ಆಚರಣೆ ಮಲ್ಪೆರ ಬೈತರತ್ತೆ. ಬಾಬಾ ಜೋಕುಲ ಇಜ್ಜಂದ ಎಂಚಿನಲ ಮಲ್ಪುಜೇರು. ಐನರ್ದವರ ಇನಿ ಬಾಬಾ ಜೋಕುಲನ ಜನ್ಮೋತ್ಸವದ ಶುಭಾಶಯನ ಕೊರ್ರ ಬೈತೇರು. ವಾಹಿಯನ್ನ ಜೋಕುಲೆ ವಾಹು ಇತ್ತೆ ಒಂಜಿ ಪಾತೆರ ಪನ್ಪುಣನೆ ತಯಾರಾದುಲ್ಲರ ಪನ್ಪುಣನೆ ಮಲ್ಪಡಾಪುಂಡು ಕೈಂದೆರ್ಪುಲೆ ಮಲ್ಪರ ಡಬಲ್ ವಿದೇಶಿಯರು ಮಲ್ಪರ ಟೀಚರ್ಸ್ ಮಲ್ಪರ ಎಡ್ಡೆ ವಿಷಯ ಎಂಚ ನೆನಪಾಡ್ತೋಡು ಶಿವ ಪರಮಾತ್ಮನ ನೆನಪಾಡ್ತೋಡು ಎಕ್ಕದ ಪೂನು ಅರ್ಪಣೆ ಮಲ್ಪೆರು. ಗುಲಾಬಿ ಅತ್ತು ಬೇತೆ ಉಬ್ಬು ಪೂನ ಅರ್ಪಣೆ ಮಲ್ಪುಜೇರು ಎಕ್ಕದ ಪೂನ ಅರ್ಪಣೆ ಮಲ್ಪೆರು. ಐನದವರ ಇನಿ ಬಾಪ್ತಾದ ತಮ್ಮ ವಾ ಪಾತೆರದ ಅರ್ಪಣೆ ಮಲ್ಪಡು ಐನ ಹೋಮ್ವರ್ಕ್ ಕೊರ್ರೆ ಇಷ್ಟ ಮಲ್ಪೇರು. ತಯಾರುಲ್ಲರತೆ ಎಡ್ಡೆ ವಿಷಯ. ಜೋಕುಲಂತೂ ಅಪ್ಪಗ ಮಸ್ತ್ ಎಡ್ಡೆ ಆದುಪ್ಪುಂಡು ಮಾತೆರ್ಲ ಹಾಜರಿ ಮಲ್ಪೇರು. ಐನದವರ ಇನಿ ಬರ್ತ್ಡೇಡ್ ಬಾಬನ ಈ ಸಂಕಲ್ಪ ಉಂಡು ಮಾತೆರ್ಲ ಒರಿಯ ಕೊರಿ ಉಮ್ಮಂಗ ಉತ್ಸಾಹ ಕೊರೊಂದು ಒರಿಯ ಕೊರಿ ಸಹಯೋಗಿಯ ಒಂದು ವ್ಯರ್ಥ ಸಂಕಲ್ಪದ ಎಕ್ಕದ ಪೂನು ಅರ್ಪಣೆ ಮಲ್ತದು. ವ್ಯರ್ಥ ಸಂಕಲ್ಪ ಮಲ್ಪೆರವಲ್ಲಿ ಕೇಂದ್ರವಲ್ಲಿ ಬೊಕ್ಕ ಸಂಗುಡು ಬತ್ತದು ವ್ಯರ್ಥ ಸಂಕಲ್ಪದ ರಂಗಡು ಬರ್ರವಲ್ಲಿ. ದೇವಂಡ ಉಲ್ಪ ವ್ಯರ್ಥ ಸಂಕಲ್ಪ ಉಪ್ಪುಂಡು ಅಲ್ಪ ನೆನಪದ ಸಂಕಲ್ಪ ಜ್ಞಾನದ ಮಧುರ ನೋಡಿ ಉಯ್ಕ್ ಮುರುಳಿ ಬಂದು ಪನ್ಪರು ಆ ಶುದ್ಧ ಸಂಕಲ್ಪದ ಸ್ಮೃತಿ ಟುಪ್ಪುಜಿ. ಭಲೆ ಮುರುಳಿ ಕೇನೊಂದುಲ ಉಪ್ಪೊಲಿ ಊದೊಂದುಲ ಉಪ್ಪೊಲಿ ಅವಂತೂ ಅವಶ್ಯಕತೆ ಉಂಡು. ಬ್ರಾಹ್ಮಣರನ ನಿಯಮ ಆದುಂಡು ಅಂಡ ಕೇನ ಮುಟ್ಟಗಳ ಉಪ್ಪುಂಡು. ಮನಸ್ಸಿಡು ಮನನ ನಡಪುಜಿ ಯೋಚನೆ ಮಲ್ಪಿರು ಪನ್ಪಿರು ಇನಿ ಮುರಳಿ ಮಸ್ತ್ ಎಡ್ಡೆ ಎತ್ತಂಡು ಎಂಚಿನ ಎತ್ತಡು ಬಂದು ಯೋಚನೆ ಮಲ್ತಂದುಲ್ಲೆ. ವರದಾನಲ ಸಹ ಮಸ್ತ್ ಎಡ್ಡೆ ಅದಿತ್ತನಂಡ ನೆನಪು ಬತು ಬಿಡ್ಕೊಂಡು ವ್ಯರ್ಥ ಸಂಕಲ್ಪ ಮನಸ್ಸು ಬುದ್ಧಿನ ತನ್ನ ಕಡೆ ಆಕರ್ಷಣೆ ಮಲ್ಪುನಂಚಿನಾದುಂಡು. ನಿಗಳಿಗೆ ಎಂಚಿನ ಪನ್ಪಿರಂದು ಗೊತ್ತುಂಡೆ. ಬಾಬನ ಎದುರುಡು ಬಾಬಾ ಆಸಕ್ತಿ ಪುನ ವಿಚಾರಣಂತು ಕೇನೊಡತ್ತೆ. ಜ್ಞಾನ ಪೂರ್ಣ ಆವಡಪುಂಡು ಅಂಡ ವ್ಯರ್ಥ ಪಾತ್ರಳು ಪದವಿ ಪ್ರಾಪ್ತಿಡು ನಷ್ಟ ಮಲ್ತು ಕೊಡ್ಕೊಂಡು. ಐದವರ ಬಾಬನೊಟ್ಟಿಗೆ ನಿಗಲು ಮಾತ್ರಲ ವ್ಯರ್ಥ ಸಂಕಲ್ಪದ ಪ್ರತಿಜ್ಞೆ ಮಲ್ಪರು. ನಿಗಲು ಪನ್ಪರು ಎಂಕುಲಂತು ಇಷ್ಟ ಮಲ್ಪುಜ ಅಂಡ ಅವು ಬತ್ತು ಬಿಡ್ಕೊಂಡು ಇಷ್ಟ ಮಲ್ಪುಜರು ಅಂಡ ಬತ್ತು ಬಿಟ್ಕೊಂಡು ಐನದವರ ಬಾಬಾ ದೃಢ ಸಂಕಲ್ಪ ಹೊಡೆದು ಕೊರ್ರೆ ಕೊರುಪು ನಿರ್ದವರ ಸುರುಕು ಕೊರ್ರೆ ಬರ್ಪಣೆ ಬಾಬಾಗು ಕೊರೆದು ಬಿಡ್ತಾರೆ. ಒಂಜು ವೇಳೆ ಕೊರ್ದು ಪುನಂಚಿನ ವಸ್ತು ನಿಗುಲು ತಮ್ಮ ಕೈತಲ್ಲ ದಿವನವರಿಂದ ಎತ್ತನ ತಮ್ಮ ಟೈಟಲ್ ಇಂಚಿನ ಒಂಜಿ ಸರಿ ಬಾಬಾಗ ತಮ್ಮ ರಚೆ ರುಚಿರ್ದು ದೃಢತಿರ್ದು ಕೊರ್ದು ಬಿಡ್ಲೆ ಬೊಕ್ಕ ಪರಿಶೀಲನೆ ಮಲ್ಪಲೆ. ಕುರ್ತುಪ್ಪುನ ವಸ್ತು ತಮ್ಮ ಕೈತಲ್ ಕುಡ ಕುಡ ಪಿರತಿರುಗದು ಬರಪಿಸ್ತಾನೆ. ಬೇತೆಗ್ಲ ವಸ್ತು ತನ್ನಾದ ಮಲ್ತೊನ್ನವು ಇದೇನು ಎಡ್ಡೆ ಬಂದು ಒತ್ತೊನು ಚೇರು. ಪ್ರತಿದಿನ ವಿಶ್ರಾಂತಿಗೆ ಸುರುಕು ವಿಶ್ರಾಂತಿ ಬೊಕ್ಕ ಮಲ್ಪನ ಸುರೂತ ಪರಿಶೀಲನೆ ಮಲ್ಪಲೆ. ಇನ್ನು ಇಡೀ ದಿನೊಟ್ಟು ಒವ್ವಿ ವ್ಯರ್ಥ ಸಂಕಲ್ಪಲಂತೂ ಬರೀಜತ್ತೆ ಮಲ್ತಿಜಿತಾನೆ. ಕೊರ್ದುಪ್ಪುನ ವಸ್ತು ಪಿರತಿರುಗದು ದೆತೊನು ಜತ್ತೆ. ಐದವರ ಇನಿ ಬರ್ತ್ಡೇಡ್ ಉಡುಗೊರೆ ಕೊರುಪುನ ಸಾಹಸ ಉಂಡತ್ತೆ. ಸಾಹಸ ಉಂಡೆ ಕೈದೆರ್ಪುಲೆ ಸಾಹಸ ಉಂಡು. ಐದವರ ಒಲ್ಪ ಸಾಹಸ ಉಂಡು ಅಲ್ಪ ಬಾಪ್ತಾದಲ ಸಹ ನಿಕ್ಲೆ ಉಡುಗೊರೆಯನ್ನು ಕೊರ್ಪಿರು. ನಿಕ್ಲು ಹೃದಯದ ಎನ್ನ ಬಾಬಾ ದಯಾಳು ಕೃಪಾಲು ಬಾಬಾ ಇರಿ ವಸ್ತುನು ನಿಕ್ಲು ಈ ವಸ್ತುನು ದೆತೊನ್ಲೆ. ಒಂದು ವೇಳೆ ಹೃದಯದ ಪನ್ಪರು ಪಂದಿತ್ತನ್ನ ಬಾಬಾ ವಿಶೇಷವಾದ ಗಿಫ್ಟ್ ಕೊರ್ಪಿರು. ದೇಪಂಡ ಸಾಹಸ ನಿಖಲ್ ನಾವು ವಿಶೇಷ ಸಹಯೋಗವನ್ನು ಬಾಬಾ ಕೊರ್ಪಿರು. ಅಲ್ಪ ಸಾಹಸ ಉಂಡು ಅಲ್ಪ ಬಾಬನ ಸಹಯೋಗ ಅವಶ್ಯಕತೆ ಇದ್ದಿದ್ದೇ ಉಂಡು ಇನ್ನೊಂದು ಅನುಭವ ಮಲ್ತಿದಾರತ್ತೆ. ದೇಪಂಡ ಬಾಪ್ತದ ಮಸ್ತ್ ಸಮಯದ ಸೂಚನೆ ಕೊರಂದುಲ್ಲಿ ರೀತಿಯ ತೀವ್ರ ಪುರುಷಾರ್ಥದ ಮಾರ್ಗ ಅದುಂಡು. ಮೂಜಿ ಬಿಂದುನು ದೀಪ ನಾವು ಬಿಂದುವಾದುಂಡು ಬಿಂದುವಾದುಲ್ಲೆ ಬಾಬಾ ಬಿಂದುನು ನೆನಪು ಮಲ್ಪುಡು ಬೊಕ್ಕ ಕಳೆದು ಪೋಯಿನಕ್ಕೆ ಬಿಂದುನು ದಿಲೆ ಫುಲ್ ಸ್ಟಾಪ್ ಬಿಂದು ಆದುಂಡು. ಮನನ ಮಲ್ಪಲೆ ಬಿಂದು ಆವಡು ಬಿಂದುನು ತೂವಡು ಬೊಕ್ಕ ಬಿಂದುನು ದೀವುಡು ಬಂದು ಬಾಪ್ತಾದ ಪನ್ಪೆರು. ಇಂದ್ರದ ಬಿಂದುದ ಮಸ್ತ್ ಮಹತ್ವಕ್ಕೆ ಉಂಡು. ವರ್ತಮಾನದ ಜಮಾನೊಡ್ಲ ಸಹ ಬಿಂದುದ ಮಹತ್ವ ಇತ್ತಂಡು. ತುಲೆ ಕಾಸನ ಎಣಿಕೆ ಮಲ್ಪೆರತ್ತೆ ಇತ್ತೆತ್ತೆ ಮಾತೆರ್ನಲ ಪ್ರೀತಿ ಮಾತೆರ್ದಲ ಹೆಚ್ಚಾದುಂಡು ಒವಾನ್ ಒವು ತೊಂಜಿ ಒಯ್ತೊಟ್ಟಿಗೊಂಡು ಪೈಸೆದ ಜೊತೆ ಪೈಸೆ ಎಂಚ ಹೆಚ್ಚಾಪುಂಡು ಬಿಂದುನು ದೀವೊಂದು ಪೊಲೆ ಪತ್ತೆಕ್ ಬಿಂದುನು ದಿಲೆ ನೂದು ಆದು ಬಿಡುಪುಂಡು ನಾನೊಂಜಿ ಬಿಂದುನು ದೀಪಾರಂದಿತ್ತನ ಸಾವಿರ ಆದು ಬಿಡುಪುಂಡು ಐದವರ ಬಿಂದುನ ಮಹತ್ವ ಉಂಡು ಅಂಡ ಅಸಲಿ ಬಿಂದು ಒವು ಆದುಂಡು ಐನು ಮರತದ ಪೋತಿರು ಐದವರ ಇನಿ ಬಾಬನ ಜನ್ಮ ದಿನದ ಉಡುಗೋರನೆ ಕೊರ್ತಾರ ಕೊರ್ತಾರ ಹೃದಯದ್ದು ಕೊರ್ತಾರ ದಾಗಿ ಇಂಚಿನ ಬಂದು ಕೇನುಜರೆ ಎಂಚ ಮಲ್ಪನೋ ತ್ಯಾಗ ಮಲ್ಪನೋ ಈ ಕೇಕೆ ಪನ್ಪುನ ಭಾಷೆ ಹಾಳಾದುಂಡು ದ್ಯಾಗ ಮಲ್ಪಡು ಎಂಚ ಮಲ್ಪಡು ದ್ಯಾಗ್ ದ್ಯಾಗ್ ಕೆ ಕೆ ಮಲ್ಪೆರವಲ್ಲಿ ಉಡುಗೊರೆನು ಕೊರ್ರೆ ಖುಷಿ ಖುಷಿಯಾದ ಕೈನು ದೆರ್ತೊಂದುಲ್ಲರ ಅತ್ತನ ಸಂಘಟನೆ ಬಲವಂತ ಆದುಂಡು ದಯಪಂಡ ಬಲವಂತ ಆದ ಮಲ್ಪುನಂಚಿನಕ್ಲೆಗ್ ಸದಾಕಾಲ ಆಪುಜಿ ಕೆಲವೊಂದು ಸರಿ ಆಪುಂಡು ಹೃದಯದ ಮಲ್ಪುನಂಚಿನಕ್ಲು ಮಲ್ಪೊಡಾಪುಂಡು ಆವಡಾಪುಂಡು ಉಡುಗೊರೆನು ಕೊರ್ತಾರೆ ಕೊರಡಾಪುಂಡು. ಈ ರೀತಿ ಖುಷಿ ಖುಷಿ ಇದ್ದು ಸಂಕಲ್ಪ ಮಲ್ಪರಂತನಿಕಲು ಸರ್ವಶಕ್ತಿವಂತನ ಜೋಕುಲು ಮಾಸ್ಟರ್ ಸರ್ವಶಕ್ತಿವಂತರಗಾದು ಇಂಚಿನ ಮಲ್ಲ ಪಾತ್ರರಾದುಂಡು. ಸೀಟುಡುಪ್ಪೊಡು ಮಾಸ್ಟರ್ ಸರ್ವಶಕ್ತಿವಂತನ ಸೀಟುಡು ಸತ ಸಿಟ್ಟಾದ ಪುಲೆ ಮರಪೊರ್ಚಿ ಇದು ಸ್ವಮಾನ ಉಂಡತ್ತೆ. ತನ್ನ ಸ್ವಮಾನವನ್ನು ಬುಡ್ಪುಚೇರು ಸ್ವಮಾನದ ಪಿರೌಡು ಲಡೆಯಪ್ಪುಡು ಆಯ್ನರ್ದವರ ಇನಿ ಪ್ರೀತಿ ಬತ್ತನು ಎಲ್ಯಾಯ್ನ ತಮ್ಮ ಸ್ವಮಾನ ಪರಮಾತ್ಮನ ಮೂಲಕ ತಿಗದುಪ್ಪುನ ಸ್ವಮಾನ ಜನಗಳ ಮೂಲಕ ತಿಗದುಪ್ಪುನ ಸ್ವಮಾನೊಡ್ಲ ಸಹ ಏತು ನಶೆಪ್ಪುಂಡು. ಇಂದು ಪರಮಾತ್ಮನ ಮೂಲಕ ಮಾಸ್ಟರ್ ಸರ್ವಶಕ್ತಿವಂತನ ಪಂಡಿನ ಸ್ವಮಾನ ತಿಗದನು ಎಂಚಿನ ಬೋಡು ಐನು ಮಲ್ಪೊಲಿ ಸಾಹಸ ಉಂಡತ್ತೆ. ನಾಲಿನ ಗದ್ದಲೆ ಕೈನ ಗದ್ದ ಒಡ್ಚಿ ನಾಲಿನ ಗದ್ದಲೆ ಸಾಹಸ ಉಂಡತ್ತೆ. ಟೀಚರ್ಸ್ ನಿಕುಲು ಮಲ್ಪೊಡಾಪುಂಡು ಗಮನ ಕೊರಡಾಪುಂಡು ನಿಕುಲು ಮಲ್ಪರು ಬೊಕ ಗಮನ ಕನ ಒಂದು ಮಲ್ಪರು ನಿಮಿತ್ತರತ್ತೆ. ಐದು ಬೊಕ್ಕ ವಾ ಕ್ಲಾಸ್ ಬಂದು ತೂಪ ಏರ್ನ ಕ್ಲಾಸ್ ನಂಬರ್ ದೇತನುಂಡು ಐದು ಬೊಕ್ಕ ಎಡ್ಡೆ ಉಡುಗೊರೆನು ಕೊರ್ಪೆ ವಾ ಉಡುಗೊರೆನು ಕೊರ್ಪೆ ಬಂದು ಪನ್ಪುಚೀರು ಶ್ರೇಷ್ಠವೈನ ಉಡುಗೊರೆನು ಕೊರ್ಪೆ ಪೂರ್ಣ ಕ್ಲಾಸ್ ದಕುಲು ಪ್ರಯತ್ನ ಮಲ್ತದ ಮಲ್ಪುಲೆ ಒರಿ ಮಲ್ತೇರು ಪನ್ಪುಲೆಕ ಆಯ್ರ ಬಲ್ಲಿ ಮೆಜಾರಿಟಿ ಮಲ್ಪುಲೆ. ಐದವರ ಇನಿ ಬಾಪ್ತಾದ ಒಂಜೊಂಜಿ ಬಾಲ್ಯದ ಪ್ರತಿ ಪ್ರೀತಿ ಬರಂದು ಉಂಡು. ನಂಬರ್ ಒನ್ ಬರಡು ಬಂದು ಟೂ ಟೂ ಡು ಹತ್ತು ಸುರುತ ರಾಜ ಗದ್ದಿಗೆದ ಮಿತ್ತು ಕುಳ್ಳುಜಿರು ಸಿಂಹಾಸನದ ಮಿತ್ತಂತೂ ರಡ್ಡು ಜನ ಕುಳ್ಳುವಿರು. ಅಂಡ ಸುರೂತ ರಾಜಧಾನಿ ಸುರೂತ ರಾಜ ಮನೆತನದ ಸಂಬಂಧಡು ಬಲೆ ರಡ್ಡು ನಂಬರ್ ಅಂತೂ ಆದುಕೊಂಡು ಅಂಡ ರಾಜ್ಯ ಮಲ್ಪನವು ರಾಜ್ಯಾಧಿಕಾರಿ ಅವಡು ಬಂದಿತ್ತಂಡ ಸುರುಕು ರಾಜ್ಯಡು ಬರಡು. ಐದವರ ಬಾಪ್ತಾದಾಗ ಒಂಜೊಂಜಿ ಬಾಲ್ಯದೊಟ್ಟಿಗೆ ಇಂದ್ರಿಯ ಪ್ರೀತಿ ಉಂಡು. ಎಂಚಿನ ಆಂಡಲ ಒಂಜಿ ವಿಶೇಷತೆ ನಂಬರ್ ಒನ್ ಬರಡು ನಂಬರ್ ವಾರ್ ಹತ್ತು ನಂಬರ್ ಒನ್ ಉಮ್ಮಂಗ ಉಂಡೆ ನಂಬರ್ ಒನ್ ನಂಬರ್ ವಾರಡತ್ತು ನಂಬರ್ ಒನ್ ಬರಡು ಎಂಚಿನ ತಿಕ್ಕುಂಡು ಅವು ಎಡ್ಡೆದುಂಡೆ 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 ಬಂದು ಮಲ್ಪರಬಲ್ಲಿ. ಬಾಬನ ಆದೇಶ ಉಂಡು ಒಂಜೊಂಜಿ ಬಾಲೆ ಎಂಚಿನಾಂಡಲೊಂಜಿ ಕಮಾಲ್ಡ್ ನಂಬರ್ ಒನ್ ಬರಡು. 4 ಸಬ್ಜೆಕ್ಟುಲುಂಡು ಹೂವಾಂಡಲ ಸಬ್ಜೆಕ್ಟ್ ನಂಬರ್ ಒನ್ ಆವಡೆ ಆಪುಂಡು ಆವಡು ಇನ್ನೇನು ಅಂಡರ್ಲೈನ್ ಅಂತೊಲ್ಲೆ ಹೆಚ್ಚಿನ ಕಷ್ಟ ಬರುಪುಜೆರು. ಹೂವಾಂಡಲೊಂಜಿ ಸಬ್ಜೆಕ್ಟ್ ನಂಬರ್ ಒನ್ ಇಂದು ಸಹಜ ಆದುಂಡತ್ತೆ. ಊರಿಲಕನೆ ಇನಿ ಒಂಜೊಂಜಿ ಬಾಲೆ ಅಮೃತ ವೇಳೆ ಇರು ಮಾತ ಮಿಲನ ಆಚರಣೆ ಮಾತೊಂದೊಲ್ಲಿರು. ಮಸ್ತ್ ಖುಷಿರ್ದು ಖುಷಿರ್ದು ತೆಲ್ತೊಂದು ಖುಷಿಯಾದ ಪುನವು ತೂಜಿದು ಬರಂದಿತ್ತಾನೆ. ಬೊಕ್ಕ ಬಾಬಲ ಸಹ ಪ್ರತ್ಯಂಜಿ ಬಾಲೆಗ್ ಸದಾ ರಾಪುನ ಕಳೆತ ವರದಾನ ಕೊಡ್ತೀರು. ನಡಪುನ ಕಲೆಯತ್ತು ರಾಪುನ ಕಲೆ ಐದವರ ಬಾಪ್ತಾದನ ಈ ವರದಾನವನ್ನು ನೆನಪು ದಿವನ್ಲಿ. ಬಾಪ್ತಾದ ತನ್ನ ಅಂಚನೆ ತಮ್ಮ ಜಯಂತಿಯದನೆ ವರದಾನ ಎಂಚಿನ ಕೊರ್ಪೇರು ರಾಪುನ ಕಲೆಯ ಕಲೆತಕುಲಾಲೆ. ನಿಖಲ ಸಹ ಇಡೀ ದಿನ ಉತ್ಸವ ಶಿವರಾತ್ರಿದ ಉತ್ಸವವನ್ನು ಹೃದಯದ ಆಚರಣೆ ಮಾಡ್ತಾರತ್ತೆ. ಆಯ್ನದವರ ಮಾತ್ರಲ ಎಡ್ಡೆ ಅದೊಲ್ಲಿರು ಎಡ್ಡೆ ಅದೊಲ್ಲಿರು ಎಡ್ಡೆಡ್ದಲ ಎಡ್ಡೆ ರಾಜ್ಯ ಪದವಿಯನ್ನು ಪ್ರಾಪ್ತಿ ಮಂತನವರು. ಮಾತೆರ್ಲ ಎಡ್ಡೆ ಆದುಲ್ಲರತ್ತೆ. ಬಾಬಂತು ಎಡ್ಡೆನೆ ತೂವೊಂದುಪ್ಪುವೆರ್ ಎಡ್ಡೆ ವಿಷಯ. ನಾಲ್ ಕಡೆತ ಬಲೆ ಎದುರುಡು ಕುಲ್ದುಪ್ಪು ಬಲೆ ತಮ್ಮ ತಮ್ಮ ಸ್ಥಾನೊಡು ಕುಲ್ಲುದು ಆಚರಣೆ ಮಲ್ತೊಂದುಪ್ಪೆರ್. ಬಾಪ್ದಾದ ಮಾತೆರ್ನ ತೂದು ಹರ್ಷಿತಾವೊಂದುಲ್ಲೆರ್. ಬೊಕ ಜೋಕುಲ್ನಲ ಸಹ ಬಾಬನ ಮಿಲನೊನು ತೂದು ಖುಷಿಯಾವೊಂದುಲ್ಲೆರ್. ಆಂಡ ಇನಿ ಸದಾ ಖುಷಿಯಾದುಪ್ಪುನ ಸಂಕಲ್ಪೊನು ದೀಲೆ ಕೆಲವೊಂದು ಸಾರಿ ಅತ್ತ್. ಸದಾ ಖುಷಿ ಏರೇ ತೂಪೆರ್ ತಮ್ಮ ಚೆಹರೆನ್ ತೂದು ಯೋಚನೆ ಮಲ್ಪಡ್. ಮೊಕುಲು ಮಸ್ತ್ ಭಾಗ್ಯವಂತ ಆತ್ಮ ಆದುಲ್ಲೆರ್ ಪನ್ಪುನವು ತೋಜೊಂದುಂಡು. ತಮ್ಮ ಭಾಗ್ಯ ಚರಣೆ ಬೊಕ ಚೆಹರೆರ್ದ್ ತೋಜಡ್. ಕೇವಲ ಮನಸ್ಸುಡು ಮಸ್ತ್ ಉಂಡು ಪನ್ಪುಲೆಕ ಅತ್ತ್. ತಮ್ಮ ಭಾಗ್ಯದ ಚೆಹರೆ ಖುಷಿಯಾದುಪ್ಪುನ ಚೆಹರೆ ಬೇತೆಕ್ಲೆಗ್ ಪರಿಚಯ ಮಲ್ಪಡ್. ಚೆಹರೆ ಪನ್ಪುಂಡು ಎಂಚಿನ ಉಂಡು ತಮ್ಮ ಚೆಹರೆ ಸೇವೆ ಮಲ್ಪಡ್. ಬಾಬಾ ಮುಟ್ಟಗಲ ಕನವಡ್ ಖುಷಿಯಾದುಪ್ಪುಂಡು ಇಂದು ಸಹ ಸೇವೆದ ಸಾಧನ ಆದುಂಡು. ಐತವರ ನಾಲ್ ಕಡೆತ ಜೋಕ್ಲೆಗ್ ನಿಕ್ಲೆಗ್ಲ ಬರ್ತ್ಡೇದ ಪದಮ ಗುಣತಾತ ಶುಭಾಶಯಲು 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 ಎಡ್ಡೆ ವಿಷಯ. ವರದಾನ ಶುಭಾಶಯ ಸಂಕಲ್ಪನು ಸಮಾಪ್ತಿ ಮಲ್ತುದು ಮಾಯಜೀತಾಪನ ವಿಜಯ ರತ್ನ ಭಾವ. ಸುರುರ್ದೆ ಏಪುಗಳ ಸಂಶಯದ ಸಂಕಲ್ಪ ಉತ್ಪನ್ನ ಇರಬಲ್ಲೆ. ಎಂಕುಲು ಅನುತ್ತೀರ್ಣದ ಉಡುಪನೋ ಎಂಚಿನೋ ಗೊತ್ತಿಜ್ಜಿ. ಈ ರೀತಿ ಸಂಶಯ ಬುದ್ಧಿದಕಲು ಆಪನಿರ್ದವರನೆ ಸೋಲುಂಡಾದುಪ್ಪುಂಡು. ಆಯ್ನಿರ್ದವರ ಸದಾ ಇಂದು ಸಂಕಲ್ಪೊಪ್ಪಡು ಎಂಕುಲು ಅವಶ್ಯವಾದ ವಿಜಯನು ಪ್ರಾಪ್ತಿ ಮಲ್ತೊಂದು ತೋಜುಪಾವ. ವಿಜಯಂತು ಎಂಕಲ್ನ ಜನ್ಮಸಿದ್ಧ ಅಧಿಕಾರ ಆದುಂಡು. ಇಂಚಿನ ಅಧಿಕಾರಿ ಅದಿತ್ತಿದ್ದು ಕರ್ಮನು ಮಲ್ಪುನಿರ್ದವರ ಅವಶ್ಯವಾದ ವಿಜಯ ಅರ್ಥಾತ್ ಸಫಲತೆದ ಅಧಿಕಾರ ಪ್ರಾಪ್ತಿಯಾಪನು. ಇಂದಿರ್ದ ವಿಜಯ ರತ್ನ ಆದ ಬಿಡುಪರ್. ಐನೇರ್ದವರ ಮಾಸ್ಟರ್ ಜ್ಞಾನ ಸಾಗರಣ ಬಾಯಿರ್ದು ಗೊತ್ತಿಜ್ಜಿ ಪನ್ಪುನ ಶಬ್ದ ಎಪ್ಪುಗ್ಲ ಬರ್ರೆ ಬಲ್ಲಿ. ಸ್ಲೋಗನ್ ದಯ ಭಾವನೆದ ಸಹಜವಾದೇ ನಿಮಿತ್ತ ಭಾವನು ಇಮರ್ಜ್ ಮಲ್ಪದ ಬುಡುಪು. ಅವ್ಯಕ್ತ ಸೂಚನೆಲು ಅಪವಿತ್ರತೆದ ಬೀಜನು ಸಮಾಪ್ತಿ ಮಲ್ಪುಲೆ ಸಂಪೂರ್ಣ ಸ್ವಚ್ಛ. ಎಂಚ ಮುಟ್ಟುಂಡ ಮುನಿ ಅವಂಜಿ ದೈ ಒಂತೆ ಮುಟ್ಟು ನೆರೆದವರ ಶಕ್ತಿನಾದ ಉಪ್ಪುಂಡು. ಐದು ಸಮಯ ಪತ್ತುಜಿ. ಅವೇ ರೀತಿ ನಿಕ್ಲು ಒಂಜಿ ಸೆಕೆಂಡ್ ಶುದ್ಧ ಸಂಕಲ್ಪದ ಶಕ್ತಿರ್ದು ಮಾಯಿನ ಮುಟ್ಟುಂಡ ಮುನಿತ ಲೆಕ್ಕ ಮೂರ್ಛಿತ ಮಲ್ತು ಬಿಡ್ಲಿ. ತಮ್ಮ ನಿಜ ಸ್ವರೂಪ ವರದಾನಿ ಸ್ವರೂಪ ಸದಾ ಕಾಲವಾದ ಸ್ಮೃತಿಟ್ಟು ದೀವಲ್ಲೆ. ಪಂಡ ಅಪವಿತ್ರತೆದ ಆತನ ವಿಸ್ಮೃತಿದ ಪುದರ್ ಚಿಹ್ನೆಲ ಸಹ ಒಪ್ಪುಜಿ. ಅಚ್ಚ ಓಂ ಶಾಂತಿ.